ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ guys? ಮಾತೆರ್ಲ ಸೌಖ್ಯತೆ? ಸೊ ನಮ್ಮಲ್ಲ ಸೌಖ್ಯಲ್ಲ ಗೈಸ್. ಆಗುತ್ತುಂಡೆ ನಮ್ಮ ಇತ್ತ ಒಂಚೂರು ನಮ್ಮ ಇಟ್ಟುಂಡತೆ ಚೂರು ತಿರ್ಗೆರ ಪೋಯಿ ಬಂದು ಪಿದಡ್ನಾವೆ ಮಾತೆರ್ಲ. ಯಾನ್, ಅಮ್ಮ, ಅಕ್ಕ, ಕಿನ್ನಿ, ಭುವಿಪುರ ಅಂಡ ಜೋರ್ ಬರ್ಸ ಬರೊಂದುಂಡು. ದಾಲ ಅನ್ಕುಲ ಕಲೆಜ್ಜಿ. ಡ್ರೆಸ್ ಪೂರ ಪಾರ್ದಾತುಂಡು, ಡ್ರೆಸ್ ಪೂರ ಪಾರ್ದಾತುಂಡು. ಪೋಪುನ ಬೊಡ್ಚ, ಪೋಪುನ ಬೊಡ್ಚ ಅಂದುಲ್ಲ. ಅಲ್ಪ ಅಮ್ಮ, thank you. ಅಲ್ಪ ಅಮ್ಮ ಭುವಿನ ತಲೆಕಟ್ಟೆ ಒಂದುಲ್ಲೇರು ಮುಲ್ಪೊಡ್ತಿ ಒತ್ತೊಂದುಲ್ಲ. ದಾದ ಒತ್ತುನಿಯಾ? ಓ ಅಕ್ಕ, ಓಯ್, ಎಂತ ಹೋಗ್ತದೆ? ಎಂತ ಮಾಡು? ಪೋಪುನ ಬೊಡ್ಚ. ಗಾಳಿ ಬರ್ಸ ಬರೊಂದುಂಡು. ಈ ಒಂಚೂರು ಕಲ್ಕದ ಪಾತೆರ್. ಎನ್ನ ಮೈಕ್ ಇಜ್ಜಿ, ಎನ್ನ ಮೈಕ್ ಪೋತುಂಡು, ಕಟ್ಟಾತುಂಡು. ಜೋರ್ ಪಾತೆರ್ ಅವ್ರು ಕೇನುಜಿ. ಗಾಳಿ ಬತ್ಸ, ಗಾಳಿ ಬತ್ಸ ಬರೋನುಂಡು. ಪೋಯ್ದು ನಾಲ್ ಗುಡ್ಪುಜಾಲು. ಭೂಮಿ ಒಂಜಿ ಪೋಯ್ದಿನ ಉಸುಡು ವಾರ ವಾರ ಪಿದನ್ನ ಪಿದನ್ನ ಬತ್ಸಗೆ ಆಯ್ತಂತಾಗಿ ಬತ್ಸನೆ. ಸೊ ಪೋಯರ ಒಂದಿಜ್ಜಿ ಎಂಕ್ಲೆಗ್. ದಾದ ಅನ್ಕೊಂಡು ಗೊತ್ತುಜಿ. ಎಕಾಡ್ ಪ್ಲಾನ್ ಪಾರ್ದೀತಾವೆ. ಅರೆ, ಬ್ಯೂಟಿ ಪಾರ್ಲರ್ ಓಪನ್ ಆತಂದು ಬಲೆ. ಬ್ಯೂಟಿ ಪಾರ್ಲರ್ ದಾರ ಇಂಚ ಹೇರ್ ಸ್ಟೈಲ್ ಮಂತೊಂದುಲ್ಲೆರ್ ತೋರ್ಪವೆ. ನೇ ಗೈಸ್, ಹೇರ್ ಸ್ಟೈಲ್ ಒಂದುಂಡು. ಮೇರ್ ಬ್ಯೂಟಿ ಪಾರ್ಲರ್ ದಾರ ಪೊಸತ್ ಪಾರ್ಲರ್ ಓಪನ್ ಮಂತೀನಿ. ಸೊ ಪಾರ್ಲರ್ ಮೇರ್ನ ಪೊಸತ್ ಓಪನ್ ಆಯ್ನಿ. ಮೇಡಮ್, ಇಂಚ ಚಾರ್ಜ್ ಎತ್ತು ಕನ್ವರಿ? ಓಯ್. ಒಂಜಿ ತರ ಎಟ್ನೆ ಕೈದು. ಅಪ್ಪ, ಅಲ್ಲಿ ಒಂಜಿ ತರಗಟ್ನಿ ಕಾಯಿನ ದುಂಡಿ ಇಜಿನಲ್ಲ. ಹೇರ್ ಸ್ಟೈಲ್ ಎಂಚ ಆತ ನಮ್ಗೆ ತೋರ್ಪವೆ ಗೈಸ್. ಬೊಕ್ಕ ತೋರ್ಪವೆ. ದಾದೆ ತಟ್ಟೊಂದುಲ್ಲ ಎಂದು ಗೊತ್ತು. ಓಡೆ ಪಾರುಂಡಿಯೇ ದೂರಲ ಪಾರೆ ಜಿಂದೆ. ಫ್ರೆಂಚ್ ಫ್ರೆಂಚ್ ಸ್ಟೈಲ್ ಕಟ್ಟೊಂದುಲ್ಲೇರು. ಅರ್ನ ಜುಟ್ಟುದುಲೆಗೆ, ಅರ್ನ ಜುಟ್ಟುದುಲೆಗೆ ಉಳ್ಳಿಗೆ ಫ್ರೆಂಚ್ ಸ್ಟೈಲ್ ಕಟ್ಟೊಂದುಲ್ಲೇರು. ಪೂರ ಕಣಕ ರೈಟ್ ಆನ್ ಆಯ್ತಕ್ಕ. ಮಂತ್ರಾಲಯ ನನಗಾದ ಅನ್ಕೊಂಡು ಯಾರ ಪುಗಿಲ ಡ್ರೆಸ್ ಪಾರ್ದಾಕ್ನ ಇಲ್ಲ. ಕಿನ್ನಿನ ಡ್ರೆಸ್ ತುಲೆ. ಕಿನ್ನಿಲ ಪಾಪ ಡ್ರೆಸ್ ಪಾರ್ದಾಕ್ತದೆ. ಕಿನ್ನಿಲ ಪಿದರ್ದಾಕ್ತದೆ. ಅಮ್ಮ ದೇವರೇ, ಯಾವೊಂಜಿ ಬಾಲಿನ ದಿಕ್ಕುಜಲ. ಸೊ ಕಿನ್ನಿಲ ಪಿದರ್ದಾಕ್ತ. ನಾನು ದಾದ ಅನ್ಕೊಂಡು ದಾದ ಅನ್ಕಡ್ಲ. ಯಾರ್ಲ ಪುಗಿಲ ಒಂಜಿ ರಡ್ಡ್ ರೀಲ್ಸ್ ಮನ್ಪುವ. ಬೊಕ್ಕ ದೂರ ಬಾಬಾ ಬರ್ಸ ತೂಲೆಗೆ ಇದು I ಮಂತಿನ ಫುಲ್ ಅಂಗಿದ ಅಲೆಗ್ ಬೆಚ್ಚ ಈತ ಮಲ್ಲ ಆತನ್ ಗೈಸ್. ಕೆಂಪುಡದಲ್ಲ ಕಾತನಲ್ಲ ಮೋನೆ. ದೂರ ಪೋಪುನು ಪೋದು ಬರಲಿ. ಬರ್ಸದ ಚಳಿಟು ಕುಂಬರ್ದು ಅಲ್ಲಿ ದಾನೆ ಅಲೆಗ್. ಕುಜಲ್ ಮಾತ್ರ ಬಾಳ್ ಶೋಕ್ ಆಂಡ್. ನೆಕ್ಸ್ಟ್ ಅಲ್ಲ, ನೆಕ್ಸ್ಟ್ ಯಾನೆ ಪಾರ್ಲರ್ ದರೆಗ್ ಯಾನಲ್ಲೇ ಎನ್ನ ಕುಜಲ್ ಕಟ್ಟರಂಡರೆಗ್. ಬೊಕ್ಕ ಅಕ್ಕಲ್ಲ, ಅಕ್ಕನ ಕುಜಲ್ ಕಟ್ಟರಂಡ ಇಜ್ಜಿ. ನೆಕ್ಸ್ಟ್ ಅನ್ನ ಇನೇ ಎನ್ನ ಹೇರ್ ಸ್ಟೈಲ್ ಮನ್ಪೆರಾರು ತುಕ. ಎನ್ನ ಎಂಕ್ ಲಗಡಿ ಚೆಪ್ಪುನಾರೆ, ಎನ್ನ ಹೇರ್ ಸ್ಟೈಲ್ ಲಗಡಿ. ಒಂಚೂರು ಎಂಕ್ ಸ್ಟಿಕ್ಕರ್ ಪತ್ತ ಎಲ್ಲ ಉಂಡು. ಅಲ್ಪ ಒಂಚೂರು ಸ್ಟಿಕ್ಕರ್ ಒರಿದುಂಡು, ಅವೇನ್ ಪತ್ತ ಉಂಟು. ಅವು ಮಣಿ ಬಾಕಿ ಆದಿತ್ತಡ. ಅವೆ ಒಂತೆ ಸ್ಟಿಕ್ಕರ್ ಕಂತಿತ್ತ. ಅವು ಆಡಿ ಒಂಜಿ ಸೆಟ್ ಕಂದಿನ ಇಟ್ಟು ಅವು ಆತೆ ಕಾತುಂಡು. ಒಂತೆ ಪೆಂಡಿಂಗ್ ಇತ್ತು, ನಾವು ಕೂಡ ಆರ್ಡರ್ ಮಲ್ತಿತ್ತೆ. ಅವೇನ್ ಇತ್ತೆ ಪತ್ತ ಉಂಡು. ತುಲೆ ಎನ್ನ ಅಕ್ಕ ಅವನ್ ಅಕ್ಕನ ತುಲೆ ಇಡೆ ಬತ್ತ ಅಂಚನೆ ಅಲ್ಲ. ತೆತ್ತಿ ಇದು ಬೈದಲ್ಲ, ಯಾಕೋ ಆಡ್ದಿತ್ತಲ್ಲ ತೆತ್ತಿ ಇತ್ತೆ ಕೂಡ. ಅದು ನಾನು ತೋರ್ಸ್ಬೇಕು. ಬಲೆ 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 ತೆತ್ತಿದಾದ ಅಕ್ಕ, ತೆತ್ತಿದಾದ. ಅಂಚೆದುಂಡು. ನೀನು ನಾವು ಯಾಂದಿತ್ತು ನೆನಪಾತ್ ಮಾಡಿ ವಾರ್ದಿದ್ ಬೈದ್ ನಿಂಗೆ ನೆನಪೇ. ಅಂದಪ್ಪ, ತೂತೆಂಗುಲು ಮುರಾಣಿ. ಉಂಡು ಉಂಡು ಉಂಡು. ಉಂಡು ಉಂಡು ಉಂಡು. ಮುರಾಣಿ ತೆತ್ತಿ ತೂತೆಂಗುಲು. ತೆತ್ತಿ ಕಂಚಿದೀನಿ ಮಾರೆ. ಕಂಚಿದಿನ ತೆತ್ತಿ ದಾದಾತಿನಿ. ನೀನು ಅಜ್ಜಿದ ಕಂಚಿದೆ ಬೋತು. ಕಂಚಿದಿನ ಬೊಕ ದಾದಾದಿತ್ತಂಡು. ಡಾಮ್ ಕಪುಡಾಡಿನಿ ಮಾರೆ. ತೆತ್ತಿ ಪುಡಾರಿನಿ ಮುರಾಣಿ. ಮದಿಮ ಮದಿಮಲ್ಲ ಹೇರ್ ಸ್ಟೈಲ್ ಓಡೆ ಬಿಟ್ಟ ಬರ್ತೇನೆ ತುಗ. ಹಾ, ಈ ಸೈಡ್ ಒಂಜಿ ಸೈಡ್ ಇಂಚಾನ್ ಸೇಮ್ ಒಂದೇ ತಲಕ ತೋಜುವಲ್. ಬಸ್ಸೊಗು ಸತ್ಯ. ಬಸ್ಸೊಗು. ಪಗೆ ಭೂಮಿಗೆ ಪಗೆ ಉಂಟು. ಅಪ್ಪೆ ತುಲೆಗೆ ಸೆಲಿಪುನು. ಭೂಮಿಗೆ ಉಂಡದ ಭೂಮಿ ವಾರ ಪಿದಂದ ಪಿದಂದ ಬಸ್ಸ. ಪುರಾಣಿ ಇಲ್ಲ, ತೆಚ್ಚೆ ಕಾಣ್ಚಿದ್. ಇಲ್ಲ ಅಣ್ಣನ. ಅಪ್ಪ ಪುಡಾದಿನಿ ಕಾಣ್ಚಿದ್ದೀನಿ, ತೆಚ್ಚೆ ಕಾಣ್ತೀನಿ. ಇಲ್ಲ ಅಣ್ಣ, ವಾಣನ ದಾಶು ಅಂಚಿನ ಬಾಕಿದಾರ ಮನಿ ಪೂಜಾ ಅಪ್ಪೆಗಿತ್ತ ಬೆಚ್ಚ ಒಂದುಂಟು ಮಗಲ್ಲ ಬಿತ್ತ. ಗ್ಯಾಸ್ ಕುಶಲ್ ಗೊತ್ತು ಮಾರ ಇದ್ದೀವಿ. ಮನಿ. ಮೊಬೈಲ್ ಓದ್ತಿದ್ದೀನಿ ನೋಡಕ. ಅಲ ಅಲ. ಮೊಬೈಲ್ ಒತ್ತುದು ಮಾತ್ರ, ಮೊಬೈಲ್ ಒತ್ತುಜಿ. ಮೊಬೈಲ್ ಒತ್ತೇನೆ ಬಣ್ಣ ಇಲ್ಲ. ಟಿವಿ ದಾದ ಗೊಂಬೆ ಅನ್ಕೊಂಡು ತೋಡ. ಭುವಿಲಲ್ಲ ತೆಂಗ್ಲ ಚಾಲುಲಲ್ಲ ಅಲ ಪತ್ತದು ಪಾಡ್ನಾವೆ ಅಪ್ಪೆಲ್ಲ ಮಗಲೆಲ್ಲ ಪೆಟ್ಟೆ ಮೊಗಲ. ಆ ಇದು ದಾದ ಬಣ್ಣ ಬಂದಿದೆ. ಅಲೆ ಮಕ್ಳ ಅಡ್ಡ ಆಪುಂಡು, ಖುಷಿ ಆಪುಂಡು ಮಗಳ ಪೆಟ್ಟು ಅಪ್ಪೆ ಮಗಲ್ಲ. ಇಂದೊಂಜಿ ರಗಾಲೇಜಿ ಇಂದೆ ಕೊಂಜಿ ದಾಲೇಜಿ ಪಾಪ ಆ ಬಾಟ್ಲಿ ಕೊಡ್ದುಕೊಂಡ ಅಂಚಿಗ್ಲೇಜಿ ಇಂಚಿಗ್ಲೇಜಿ ಬಾಟ್ಲಿ ಬರ್ತುಕೊಂಡ ಯಾವ ಗುಡ್ಲೆ ಒಂದು ಮೊಟ್ಟೆಯ ಕತೆ ಇನ್ನು ಯಾವದಕ್ಕ ಇಂದು ತೆರೆ ಕಟ್ಟದನಗ ಬರ್ಸ ಬೋಪುಣ ಅಂದು ಬರ್ಸ ಪೋನಾಗ ತಿಕ್ಕಂಡಯ್ಯ ಕರಗಡ್ದಾನಾಗ ಬರ್ಸ ಪೋನ ಅಲ್ಲ ಮುಸುಂಡ ಬಿಂದುಲೆಗೆ ಒರ್ತಿನ ಅಂಡು ಕುಡೊರ್ತಿ ಮದಿ ಮಲ್ ಕುಲ್ದೇರ್ ತುಕೆಪ್ಪ ತಿಳಿಪ್ಲೆ ವನ ಮಹೋತ್ಸವ ಅಲ್ಲ ಟೇಬಲ್ ಡೇ ಉಲೈದ ಕೋನೆದ ಮೆರ್ನ ಫ್ರೆಂಚ್ ಸ್ಟೈಲ್ ತುಲೆ ಮೆರ್ನ ಫ್ರೆಂಟ್ ಫ್ರೆಂಚ್ ಸ್ಟೈಲ್ ಅಲ್ಲಪ್ಪ ಕೋನೆಡ್ ಉಲೈಡ್ ಮಸ್ತ್ ತೆಲ್ಪು ನೇ ಮೊಲ್ಲ ಒರ್ತಿನ ತೋಷ್ಪವೆ ತುಗೆ ಮೊಲ್ಲ ಕುಜಲ್ ತುಲೆ ತುಕ್ಕಯ್ಯ ನೇ ಮೊಲ್ಲ ಇಂಚ ಫ್ರೆಂಚ್ ಮೊಲ್ಲ ಇನ್ ಲಗಡಿ ದೆತ್ತಲ್ಲ ಲೂಸ್ ಮಂತಲ್ ನೆಕ್ಸ್ಟ್ ಗ್ಯಾನ್ ಉಲ್ಲೆ ಎನ್ನವಾ ಫ್ರೆಂಚ್ ಎಂಕ್ಲ ಗೊತ್ತುಜಿ ತೂ ಹೊಡಿತೆ ಎಂಕ್ ಮಾತ್ರ ಒಟ್ರಾಶಿ ಕಟ್ಟುನಾರ್ 100% ಪಕ್ಕ ಉಂಡು ಅಲ್ಲಿ ಎಂಕ್ ಒಟ್ರಾಶಿ ಕಟ್ಟುನಾರ್ ನಮ್ಮ ಸ್ಕೂಲ್ ಪೋನಾಗ ತೂವೋಡು ಯಾ ದೇವರ ಎನ್ನ ಕುಜಲಪ್ಪ ಈತೇ ಮಲ್ಲೆತ್ತಿನಾವೆ ಮೇರು ಆ ಮೇರು ಒಂದೊಂದು ಸ್ಟೈಲ್ ಎಂಕ್ ಸ್ಕೂಲ್ ಪೋನಾಗ ಹೈಸ್ಕೂಲ್ಡು ಸ್ಕೂಲ್ ಮುಟ್ಟ ಈತೆ ಎನ್ನ ಕುಜಲ್ ಕಟ್ ಮುಂದೊಂತೀನಿ ಮೇರು ಕುಜಲ್ ಮುಟ್ಟ ಏನ ಮುಟ್ಟ ಈತೆ ಬಾಪ್ ಕಟ್ ಪನ್ಪರತೆ ಈತೆ ಕುಜಲ್ ಇಂಕ್ ಕುಜಲ್ ಇಜ್ಜಾಣಿ ಏಯ್ತಿರ್ದು ಬೊಕ್ಕ ಎನ್ನ ಕುಜಲ್ ದಪ್ಪಲ ಬರ್ತೀನಿ ಲಾಂಗ್ಲ ಬರ್ತದೆ ಉದ್ದ ಬರ್ತದೆ ಮೇರೆ ಇಂಕ್ ಒಂಜೊಂಜಿ ಸ್ಟೈಲ್ ಕಟ್ಟುನ್ ಮಾರ್ರೆ ಕುಜಲ್ ಒಬ್ಬೋ ಇತ್ತಿನ ಸ್ಟೈಲ್ ಪೂರ ಕಟ್ಟುಂತೆ ಫ್ರೆಂಚ್ ಸ್ಟೈಲ್ ಆ ಸ್ಟೈಲ್ ಅದ ಏರ್ ಬ್ಯಾಂಡಿಗೆ ಮುಲ್ತುರ್ದಿಡೆ ಇತ್ತೆ ಒಂಚೂರು ಕಮ್ಮಿ ಆಗ್ತದೆ ಮೇರೆ ನಮ್ಮ ಮಮ್ಮಿನ ಹೇರ್ ಸ್ಟೈಲ್ they ಬೀಲಾ ದಾಯಿ ಬಾಲೆ ಬೀಲ ಅಯ್ಯೋ ದೇವರೇ ನೀ ಮೂಲಂಜಿ ಅಂದು ಉಸುಂಟ ಇಂದು ಓಡಲ್ಲ ತುಕ ಬೀಲಾ ಓ ಬೀಲಾ ದೇವರೇ ಮೋಹನ್ ಬುಡ್ಪು ಜಲ್ ಗೈಸ್ ಮೋಹನ್ ಬುಡ್ಪು ಜಲ್ ಇಲ್ಲಿ ಪೋಯಿಜಿಡ ಅಂದ್ರೆ ವರ ತೈಟ್ ಆನೆ ಚೀಚಿ ಅಮ್ಮ ಅಮ್ಮ ಬೊಕ ತೈಟ್ ಅಮ್ಮ ಚೀಚಿ ಪೆಟ್ಟು ಪೆಟ್ಟನೆ ಅಯ್ಯೋ ಎಂಕಲಾಗ ಇಲ್ಲದ ಅವಾಸ್ಯ ತುನಗೆ ಎಂಕೆ ತರ ತಿರ್ಪುಡು ಪೂರ ಔಲು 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 ತೂಲೆಗೆ ಅಮ್ಮ ನೀರ್ ಬಲ್ಲೆ ಅಮ್ಮ ಅಮ್ಮ ನೇ ಗೈಸ್ ಬೀಲ ತುಲೆ ಬೀಲ ತುಕೆ ಬರ್ಸ ಕಮ್ಮಿ ಅನ್ನ ಬರ್ಪುಜೆ ನೇ ಪರಾಡುನಿ ನೇ ಬೀಲ ತುಲೆ ಬೀಲ ಅಯ್ಯೋ ದೇವ ಮೊಲ್ಲ ಕುಜಲ್ ತೆಳ್ಪು ಮಸ್ತ್ ತೆಲ್ಪು ದಾದೆಯಾ ತೆಲ್ಪು ಟೆಲ್ ಯಾವ್ ಇತ್ತೆ ಶೋಕಾನ್ ಇತ್ತೆ ಶೋಕಾನ್ ಹೀರೋಯಿನ್ ಬಲ್ತಲ್ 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 ಎಂಚ ಕೇನ್ಲೆ ಇಡ ಕೇನ್ಲೆ ಮುಲ್ತುರ್ದಿಡೆ ಹೇರ್ ಬ್ಯಾಂಡ್ ಮುಲ್ತುರ್ದಿಡೆ ಹೇರ್ ಬ್ಯಾಂಡ್ ಮುಲ್ತುರ್ದಿಡೆ ಹೇರ್ ಬ್ಯಾಂಡ್ ಮುಲ್ತುರ್ದಿಡೆ ಹೇರ್ ಬ್ಯಾಂಡ್ ಮಮ್ಮಿ ಕಟ್ಲೆ ಮಮ್ಮಿ ಇಂಕ್ ಯಾನ್ ತೂಲೆ ಗೈಸ್ ತೂಲೆ ಡೋಂಗ್ ಯಾಕ್ಲೆ ಕಟ್ಟುದು ಹೆಂಗ್ ಕಟ್ಟು ಜರ್ವನ ಮಮ್ಮಿ ಇದನ್ನ ಮುಲ್ಪರ್ದಿಂಚೆ ಹೇರ್ ಬ್ಯಾಂಡ್ ಮನ ಚೂರು ಬೊಲ್ಪಾಂಡ್ ಪಂಡ ಬರ್ಸ ಒಂಚೂರು ಉಂತುಡು ಸೊ ತುಕ ಮಕ್ಳು ಒಂಚೂರು ಅಂಚೆ ಮುಟ್ಟಲೆ ತುಂಬೋದು ಬರ್ಕ ಗೈಸ್ ಒಂಚೂರು ಬರ್ಸ ಬುಡ್ತುಂಡಾವೆ ಸೊ ಅಂಚಾದ್ ನಮ್ಮ ಪಿದಾಡ್ನಿ ಇಂಚೆ ಪಿಲುಕುಲದಂಚೆ ಒಂಚೂರು ತಿರ್ಗದು ಬರ್ಕ ಅಂದ್ ಸೊ ನೇ ಮೊಕಲ್ ಬರ್ಪಿನ ತೋಜ್ಜಿ ದಾದಯಾ ಓಕೆ ಎಂಕುಲ ಉಪ್ಪಿದಾಡುವ ಗೈಸ್ ಎಂಕ್ಲ ಡ್ರೆಸ್ ತೂಪಾರ ಓ ಸಾರಿ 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 ಎನ್ನ ಡ್ರೆಸ್ ಉಂದು ಇಂಚೊಂಡು ಉಬಿನ ಡ್ರೆಸ್ ಜಂಪ್ ಶೂಟ್ ಎನ್ನ ಒಂಚೂರು ಜಂಪ್ ಶೂಟ್ ಲಕಾರೆ ಬಟ್ they ಇಂಚ ಪ್ಯಾಂಟ್ ಉಂದು ನಮ್ಮ ಇಂಚ ಉದುಂದೆ ಒಂಚೂರು ಫೋಟೋ ಶೂಟ್ ಮನ್ಪುಗ ಗೈಸ್ ಫೋಟೋ ಶೂಟ್ ಮನ್ಪುಗ ಅಂದ ಅಲ್ಪ ಉಂದು ಯಾನ್ ಗೋವಾಡ್ದು ಕಂದಿ ನಾನು ನಾನು ಫಾರಿನ್ ಇಡ್ದೆ ಆ ಮೀಸೋದ ಉಂದು ಮೀಸೋದ ಉಂದು ಫ್ಲಿಪ್ಕಾರ್ಟ್ದ ಉಂದು ಉಂದು ಗೋವಾದ ಎನ್ನ ಮೀಸೋ ನೆಟ್ಟೆ ಒಂದೇ ಸರ್ತಿ ಮಾತ್ರ ಹಿಂಗ್ ಪಡ್ರೆ ಏನೊಂದು ಫಸ್ಟ್ ಏನತ್ತ ನೇರ್ ದಿಂಬೋರ ವೇರ್ ಪಂತದ್ದು ಪಾಡ್ದು ಒಂಜಿ ರೀಲ್ಸ್ ಮಲ್ತಿದ್ದೆ ಬಟ್ ಅಪ್ಲೋಡ್ ಬಂದೆ ನಿಜ ಗೊತ್ತಿದೆ ಈಗ ನಾವು ಗುಂತಾಲೆ ಕೋಲಿ ದಾದಾ ಬರ್ಸ ಕಮ್ಮಿ ಆತು ಲಾಗ್ ಉಂತಲೆ ಪೋಯಿ ಉಂಟು. ತೂಲೆ ಮೊಲೆ ಅಮಸರ ಬರ್ಸ ಕಮ್ಮಿ ಆತುಂಡು ಲಾಗ್ ಉಂತಲೆ ಪೋಯಿಗೆ. ಓಕೆ ಗೈಸ್, ಚೂರು ಬರ್ಸ ಕಮ್ಮಿ ಉಂಡು ಹೋಕ ನಮ್ಮ ಅಲ್ಪನೆ ಒಂಚೂರು ತಿರ್ಗದು ಬರ್ಪ. ಓಕೆ, ಒಂಚೂರು ಫೋಟೋಸ್ ಪೂರ ಎತ್ತದು ಫೋಟೋ ಶೂಟ್ ಪೂರ ಮಲ್ತದ್ ಬರ್ಕ. ಗೈಸ್, ಮೊಕ್ಲು ಇನಿ ಬರ್ಪುಜೇರು ಮೊಕ್ಲು ಲೇ. ಏರೆ ಬುಡ್ದು ಬರ್ಪಿನಲ್ಲ ಅವ್ಲು ಉಂತೊಂದು ತಲ್ಲೋದು ಇಲ್ಲಲ್ಲ ದಾದನ. ಓಯ್ ಕೊಡೆ ಅವು ರೈನ್ ಕೋಟ್ ಉಂದು ಉಂದು ಪೂರ ಯಾಕ ದಾನ ಇತ್ತ ಜೋರ್ ದೊರೆ ಉಂಡು ಬರ್ಸ ದಾದ ಗೊತ್ತಿನ ಗೈಸ್. ಜೋಕ್ಲೆ ಕೋಡೆ ಶಾಲೆಗೆ ರಜಾ, ಕೋಡೆ ಬರ್ಸನೇ ಇಜ್ಜಿ. ಅದೇ ಯಾವ ಶಟ್ ಅಪ್ ಗೋ ಬಲ. ಎಲ್ ಮಾಡ್ತಿದ್ದಾರೆ ಬಾಬಾ? ಏಯ್ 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 ಪದ್ರ ಗೈಸ್ ಪದ್ರ. ಹೆಲ್ಮೆಟ್ ಹೆಂಗ್ ಬೋಡು ಬರ್ಸ ಬರ್ತದೆ ಚಂಡಿ ಅಪ್ಪು ಮಂಡೆ ಚಂಡಿ ಅಪ್ಪು ಬಲೆ ಅಲ್ಲೇ ಒಂಜಿ ಕೊಡ್ತಿ ಬಿದ್ದಾಡಿಯರ ಮೊಕ್ಕ. ಆವ್ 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 ಆ ಯಾನ್ ಪಿಲಿಕುಲದ ಗೇಟ್ ದಲ್ಪ ಟಿಕೆಟ್ ತಂದೆ ತಲ್ಪುಂಟೋಡ. ಜೂ ತೊಲೆ ಪೋಯಾ? ఏంది ಕಾಸು ಕೊಡ್ದು ಪೋಯಿ. ಕಾಸು ಕೊಡ್ದೆ ಬೋಡು ಅಲ್ಪ ಫ್ರೀ ಬುಡ್ಪುಜರ್ ಮಗ, ಕಾಸು ಕೊಡ್ದೆ ಬೋಡು. ಗೂಗಲ್ ತೋಜುಂಟುಂದೆ ಇತ್ತೆ ನಿಕ್ಲೇನ್ ಬುಡ್ದು ಬಂದ ಬರ್ಸಾನ ಅಂದು. ಓಕೆ, ತೂಕ ಗೈಸ್ ದಾದ ಆಪುಣುಂದು ತೂಕ. ಅಣ್ಣಗ್ ಝೂ ತೊಲೆ ಪೋಪ ಈಜಿಂಡ ಅಲ್ಲಿ ತುಡ್ದೆ ನಮ್ಮ ಬರ್ಪ ತೂರ ಅವಲೆ ತಿರ್ಗದ್ ಬರ್ಪ. ತೂಕ ಮಗ, ಝೂ ತೊಲೆ ಪೋಪುನ ಇಕ್ಲ ಪನ್ಪುನ್ ಪೋಪುನ ಪ್ರಶ್ನೆ ಎತ್ತು ಅವೇ ಪಿಲಿಕುಲಾಗ ಬತ್ತಾವೆ. ಪಿಲಿಕುಲಾಡಿ ಅಲ್ಲ ಮೂಲ ಗಾಡಿನ ಅಲ್ಪ ಝೂತ ಎದುರುಡುಂಡತೆ ಅಲ್ಪನೆ ಉಂತಾಯ ದಾಪಂಡ ಈಜಿ ನಮ್ಮ ಇತ್ತು ಮುಟ್ಟ ಬೊಕ ನರ್ತೊಂದು ಪೋಡು ನಮ್ಮ ನೆತ್ತ ಒಂದು ಒಂದು ನಿಮಿಷ. ಓಕೆ, ಗಾಡಿ ಗಾಡಿ ಪತ್ತೊಂದು ಬರೋಡ ಆವ. ಹ್ಞೂ. ದಾಯ ಗಾಡಿ ಬರ್ತದೆ. ಸೊ ಯಾನು ಸೈನ್ಸ್ ಸೆಂಟರ್ ದಲ್ಪ ಬಲಯ, ಸೈನ್ಸ್ ಸೆಂಟರ್ ದಲ್ಪ ಮುಲ್ಪ ಝೂ ತಲ್ಪ ಗಾಡಿ ಉಂಟದು ಯಾನ್ ಬೈದಾವೆ. ದಯಪಂಡ ಬೊಕ್ಕ ಮಿತ್ತು ಮುಟ್ಟ ಪೋಯರ ಬಚ್ಚುನದು ನಮ್ಮ ಟಿಕೆಟ್ ಕೌಂಟರ್ ದಡೆ ಅಂಚದು ಮೂಲು ಉಂಟದಿನಿ. ಇತ್ತೆ ಅಮ್ಮನಕ್ಲೆಲ್ಲ ತೊಂಪೋಯರಗೋಸ್ಕರ ಗಾಡಿ ಪತ್ತೊಂದು ಪೋಡು ಮೊಲೆನ್ ಬುವಿನ ಮೂಲು ಉಂಟದು. ಝೂ ಇತ್ತ ಕ್ಲೋಸ್ ಆಯರಾಂಡು ಟೈಮ್ ಅವ್ನು ಬರ್ತದೆ. ನಾನು ಪಾರ್ಕ್ ಟಿಕೆಟ್ ತೊಂಡ ಪಾರ್ಕ್ಗೆ ಬೋದು ಬರ್ಕ, ಪಾರ್ಕ್ ಸುತ್ತದ ಬರ್ಕ. ಓಕೆ ಗೈಸ್, ಯಾನ್ ಜೋಕ್ಲೇನ್ ಫಸ್ಟ್ ರೌಂಡ್ ಬುಡಿಯ ಯಾನ್ ಮಮ್ಮಿನ್ಲ ಜೋಕ್ಲೇನ್ಲ. ಸೊ ಇತ್ತೆ ನಮ್ಮ ಬರೋಂದಿಲ್ಲ ಅಂದೆ ಇಂಚ್ ಬಲೆಯ ಮೊಲೆಲೆ ತೊಂಬರ್ರೆ ಪುಯ್ ನಡತೊಂದು ಅಂಬಡೆ ಅರ್ಧ ಸಾದಿ ಪೋತೆ ಗೈಸ್ ಅಲ್ಲೇ ತೊಂಬರ್ರೆ. ಹಾ, ಚೂರನ್ನ ಬತ್ತೀನಿ ದುಯ್ ಪುಣ್ಯೋಗು ದಾದನ ಇನಿ ಗಾಡಿ ಬುಡಿಯೇರಿ ಇಜ್ಜಿನ ಬುಡ್ ಪೂಜಾರಿ ಗಾಡಿ ದಾಪಣ ನಮ್ಮ ಪನ್ನ ಲೇಟ್ ಆಂಡತೆ. ಸೊ ಅಂಚಾದ ಗಾಡಿ ಬುಡಿಯೇರು ಓಲ್ ಅಲ್ಪರ್ದು ಉಲಾಯಿ ಬುಡ್ ಪೂಜಾರಿ ಅಂದ್ ಎಂಗ್ಲು ಎಲ್ಲಿ ಒಪ್ಪನಾಗ ಈ ಸೈಡ್ ಹಿಡ್ದು ಸಾದಿತ್ತನ್ ಗೈಸ್. ಕೈ ಇತ್ತಲ್ ಕೈ ತಲ್ ಸಾಧ್ಯವೇ ಆ ಸಾದಿ ಎಂಕ್ಲು ಬರೋಂದಿತ್ತ ಅದಕ್ಕ ಯಪ್ಪ ನೀರು ತುಲೆ ಗೈಸ್, ನೀರೇ ತುಂಡು ಅಲ್ಲಿ ಪನ್ನಾಗ ಹೊರ ಎನ್ನೋಡು ಅಕ್ಕ ಪನ್ನಾಗ ದಾದನ್ ಈ ಮೀನು ಎಂಕ್ಲು ಎಲ್ಲಿ ಒಪ್ಪನಾಗರ್ ಎತ್ತನು. ಗೈಸ್, ಜನ ಇಜ್ಜೇರು, ಜನ ಕಮ್ಮಿ ಇಲ್ಲೇರು ಬರ್ಸತೆ ಅಂಚದು ಪೋಡು ಮಮ್ಮಿ ಜೋಕ್ಲೇನ್ ಪತ್ತೊಂದು ಪೋತೇರು. ಬೋಟಿಂಗ್ ಇಜ್ಜಿ, ನೀರು ಫುಲ್ ಉಂಡತೆ. ನೀರು ತುಲೆ ಏ ತುಂಡು ಗೊತ್ತುಂಡೆ ನೀರು ಫುಲ್ ಬೈದ ನೀರು. ಆ ಜೋಕ್ಲ ಒಲ್ಗೋ ಬಂದಿಲ್ಲ ಪುಣ್ಯ ಬಾ. ಅಜ್ಜಿ ಪುಳ್ಳಿ ನಕಲು ಮುಲ್ಗೋ ಒಂದುಲ್ಲೇರು ಅಜ್ಜಿ ಪುಳ್ಳಿ ನಕಲು ಗೊಬ್ಬರ ಉಂಡು ಜೋಕ್ಲೆಗ್ ಮೂಲು. ಓಕೆ ಫೈನ್ ಮಲ್ಲೆಜ್ಜಿ ನಿಮ್ಮ ತುಲೆ ಎಂಚಾಪುಂಡು ಜಾಲಿ. ಇಂಚ ಬರ್ರೆ ತಿರ್ತಿರ್ದು ಬಲ. ಆ ಮುಲ್ಪ ಪೋ ಅಂಚತ್ತು ಆ ಅಂಚದ ಆ ಒಂದು ಬಾಬಿ ಇರೆಗ್ ಮುಲ್ತುರ್ದು ಪೋ ಸರ್ಕಸ್ ಮಂತೊಂದಿಲ್ಲ ಅಲ್ಲಿ ಯಾಲ ಇರ್ಲ ಕುಲ್ಲುಗ ನೈಟ್ ಚೂರು ತಿರ್ತು ಮನ್ಪ್ಲೆ ಮಮ್ಮಿ ಚೂರು ಲಕ್ಲೆ ಮಮ್ಮಿ ಜಾಲಿ ಮುಕ್ಲಿ ಮೆಲ್ಲ ಮೆಲ್ಲ ಚೂರು ಸ್ಲೋ ಬುಡ್ಲೆಗೆ ಬಾಬಾ. ಜಾಲಿ ಮಾಲು ಉದಾಸೀನದಲ್ ರಾಧೆ ಲಕ್ ಜಪ್ಪು ಜರಕ್ಕ ಜಪ್ಪು ಜೇರ್ ಕುಲ್ಲೆ ಕುಲ್ಲೆ ಜಾಲಿ ಜಾಲಿ ಗೈಸ್ ಮೆಲ್ಲಯ್ಯ ಅಲ್ಲ ಬಾಲೆ ತೋಲೆ ಮಮ್ಮಿ ಬಿಡು ಸೋಕ ಉಂಡವಿ ಕುಲ್ದೆ. ಕೈ ಕೈ ಅಲ್ಪ ಇದಕ್ಕೆ ನೀವು ಚಪ್ಪು ಕೈ ಇದೆ ಪ್ಲೇ. ಬಂದು ಪಡ್ ಗೈಸ್, ನಮ್ಮ ನೀರು ತೂದ್ ಬರ್ಕ ಏತುಂಡು ಏನ ಬಾಗುಂಡವಳು. ಬಲ ಬಲ ಸೊ ಬಲೆ ನೀರು ತೂದ್ ಬರ್ಕ. ಆಮೇಲೆ ನಂದು ಕೊರ್ಲೆಗೆ ಸ್ಟ್ಯಾಂಡ್. ನೀರು ತೂಲೆ. ಟ್ರೈನಾ? ಟ್ರೈನ್ ಸೌಂಡ್ ಏನೊಂದುಂಡು ಮಾತ್ರ ಆತ ಗೊತ್ತುಜು ಬಾಬಾ. ಗೈಸ್, ನೀರು ತೋಷ್ ಬಾ. ವೆಯ್ಟ್, ಫುಲ್ ಉಂಡು ಗೈಸ್ ನೀರುಂದು. ಬೋಟ್ ಪೂರ ಉಂಟುದು. ಆ ಅಂದ ಅಲ್ಪ ಒಲೆ. ನೀರು ತೂನಗನೆ ಕೊಡಿಗೆ ಅವಳದ. ಜೋಕ್ಲಿಗೆ ಇಂಟ್ರೆಸ್ಟ್ ಗೇಮ್ ಗೊಬ್ಬುನೇಟು. ದಾದ ಅನ್ಪುನ ಮಗಿ. ಮೇರೆಂದುಲೆ ಗೈಸ್, ಯಾನಿರ್ಲ ಮಮ್ಮಿ ಕುಲ್ಗನ ಐಟ ಆಮೇಲೆ. ರೀಲ್ಸ್ ಮಲ್ಪೊಲಿ ಬಣ್ಣ ನೆಟ್ವರ್ಕ್ ಇಜ್ಜಿ ಗೈಸ್. ರೀಲ್ಸ್ ಮನ್ಪೆರ್ಲ ಒಂದು ಜಿಂಕ್ ಫೋಟೋಸ್ ಅಂಡಲ ದಿಪ್ಪುಗನ. ದಾದಾಗಕ್ಕ ಪ್ರೆಸೆಂಟ್ ಮ್ಯಾಮ್ಗೆ ಕಿನ್ನಿ ಅಂಕಲ್ನ. ಗೈಸ್, ಮುಲ್ಪ ನೀರು ತೂಲೆ ಗೈಸ್. ಲಾಸ್ಟ್ ಟೈಮ್ ನಮ್ಮ ಪೋದಿತ್ತ ತುಲೆ, ಫಿಶ್ ನೆತ್ತಕ್ಕೆ ಬತ್ತಿತ್ತ ತುಲೆ ಬ್ರಿಡ್ಜ್ ಅವು. ನಾ ತಿರ್ಗದು ಪೂರ ಆಂಡ್ ಟೈಮ್ ಆಂಡ್ ಅಲ್ಪ ವಿಸಿಲ್ ಹಾಕೊಂದುಲ್ಲೇರು. ಎಂಕುಲ ಫೋಟೋಸ್ ಪೂರ ಒಂಜಿ ಎಡ್ಡೆ ದೆತ್ತಾವೆ ಅತಕ್ಕ, ಶೋಕ್ ಶೋಕ್ ದೆತ್ತ. ಇತ್ತೆ ಎಂಕ್ಲ ಕಿನ್ಯಮ್ಮ ಬುಲ್ಪುಜೇರು ಉಂತಾರ ನನ್ನ ಜಾಸ್ತಿ. ಚಿನ್ನ ಕುಜಲ್ದಾತಿ ನಿಂದು. ಏ ಬುಯ್ ಬೋಡು. ಸೆಕ್ಯೂರಿಟಿ ಅಂಚಿತ್ತಿನಕ್ಲೆ ಪೂರ ಗಿಡ ತೊಂದುಲ್ಲೇರವೆ. ನಮ್ಮ ಅಂಚಿ ಪೋತುಜ, ನಮ್ಮ ಕಂಚಿ ತೂದ ಅಭ್ಯಾಸ ಉಂಡತೆ. ಅಲ್ಪ ದಾಲೆ ಜವೆ ನೀರು ದಬ ಒಂಚೂರು ಕುಲ್ಲರೆ ಪೂರ ಪ್ಲೇಸ್ ಉಂಡು ಆತೆ. ಸೊ ಅಂಚ ಮಮ್ಮಿ ಖುಷಿ ಅಂಡೆ. ಆ ಇಲ್ಲಡುಗಳೊಂದು ಮುಲ್ಪಲ ದೈ ಉಂಡು ತೂಲೆ. ಮಕ್ಕಳಿಗೆ ಏರೆಗ್ಲ ಇಷ್ಟ ಆಯ್ತು. ಕಿನ್ನಿ ಇಷ್ಟ ಅಂಡಮ್ಮ ಇರೆಗ್? ಹ್ಯಾಪಿ ನೋ ಇಜ್ಜಿಗೆ ಒರೆಗ್ಲ ಇಷ್ಟ ಆಯ್ತು. ಬೊಕ್ಕ ಬರ್ಸಾತೆ ಗೈಸ್, ಬರ್ಸಾಗ ಓಡೆ ಪಿದಡ್ನು. ಇತ್ತೆ ಬುಡ್ನಾಗ ಒಂಚೂರು ಇಡೆ ತಿರ್ಗೊಂದು ಬತ್ತ. ಮಲ್ಲಿ ಜಂಕ್ ಇಷ್ಟ ಉಂಡು, ಫೋಟೋಸ್ ಪೂರ ದೆತ್ತಾತೆ. ಸೊ ಅವು ಖುಷಿ ಅಂಡ್ ಅಂಚನೆ. ಫೋಟೋ ಶೋಕ್ ಶೋಕ್ ಬೈ. ಆ ಫೋಟೋ ಶೋಕ್ ಶೋಕ್ ಬಾಯ್ದುಂಡು, ಅವು ಖುಷಿ ಅಂಡ್. ಬೊಕ್ಕ ಎನ್ನೊಂಜಿ ವ್ಲಾಗ್ ಆಂಡ್ ಇಂಕ ಅವು ಖುಷಿ ಆಯ್ನಿ. ಸೊ ಗೈಸ್, ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲವೆ ಅದೇ ಮೆರೆನ್ ತುಲೆಗೆ ಮೂಲ್ ಬತ್ತದ ಬಿಟ್ಟು ಜರ್ನಿ. ನಾನು ದೈದೆ ಪೋಚು ಮುಲ್ಪ ಅಂದ್ ಮರ ಬೆಂಡು ನೆ ಬೆಂಡ್ ಮರ ರೂಟ್ ಅಂದ ಆಯ್ತಾ? ರೂಟ್ ತುಲಗೆ ಅಂದೆ ಆಯ್ತಾ? ರೂಟ್ ತುಲೆಗೆ ಮರ ಎಲ್ಲ ಒಂಥರ ಬೆಂಡ್ ಕ್ರಾಸ್. ಬೊಕ್ಕ ಬೊಲ್ದು ಸೈಕಿಲ್ ಅಕ್ಕ ಚೋಳಿ ಚೋಳಿ ಪೋತಿಲ ಹಾಕೊಂಡು ಅಣ್ಣ ಆಯ್ತಂದು ಮಿತ್ತು ತುಲೆ ಹಿರೇಪುರ ತುಲೆ ಶೋಕೊಂಡು. ಏನ ಮಮ್ಮಿ, ಮುಲ್ಪಾರೆಗೆ ಓಲ ದೈ ತಿಕ್ಕಿ ಜಾದ ಅದೇ ಮಮ್ಮಿ? ಮುಲ್ಪ ಇಷ್ಟ ಆಯ್ತು ಓಲ ದೈ. ದುಂಬಿ ಇತ್ತುಂಡು, ದುಂಬಿ ಇತ್ತುಂಡು, ದುಂಬೆ ಎಡ್ಡೆ ದೈ ಇತ್ತುಂಡು. ಎಂಕ್ಲು ಎಲ್ಲಿ ಒಪ್ಪನಾಗ ಟಿಕೆಟ್ 30 ರೂಪಾಯ? ಕೆಂಪು ಪೂತ. ಹಾಂ. ಅವು ಮಸ್ತ್ ರಾಶಿ ಹಾಕೊಂಡು. ಮಮ್ಮಿ, ನಮ್ಮ ಎಲ್ಲಿ ಒಪ್ಪನಾಗ ಟಿಕೆಟ್ ಐತಿತ್ತು ಮುಲ್ಪ? 20 ರೂಪಾಯಿ ಅಂದು. 20 ರೂಪಾಯಿ. ಅವತ್ತಂದ್ರೆ ಮುಲ್ಪ ಈ ಸೈಡ್ ಹಿಡ್ದೆ ಒಂಜಿ ರೋಡ್ ಉಂಡಾವೆ. ಮುಲ್ಪರ್ದು ಓಪನ್ ಇತ್ತೀನಿ ಎಂಕ್ಲೆಗೆ. ಎಂಕ್ಲ ಸ್ಟಾಪ್ ಹಿಡ್ದು ಬರ್ರೆತ್ತೀನಿ. ಅಪ್ಪ ಗೆಡ್ಡ ಒಂದು ತುಳುಂದಿತ್ತೆ ಏತು ಸುತ್ತು ಗೊತ್ತುಂಡೆ ವಾ ಇಂಗ್ಲ ಕಿನ್ನಿಗೆ ಬಡಾಪುನ್ಗೆ. ಓಕೆ ಗೈಸ್, ಯಾನು ಈ ವ್ಲಾಗ್ನ ಇಡೇನು ಎಂಡ್ ಮಲ್ಪೆ, ಓಕೆನಾ? ಇನ್ನಿತ್ತ ನಮ್ಮನ್ನ ವ್ಲಾಗ್ ಇಷ್ಟ ಆದಿತ್ತಂಡ ಅದೇ ಒಂದು ಲೈಕ್ ಮನ್ಪ್ಲೈ, ಸಪೋರ್ಟ್ ಮನ್ಪ್ಲೈ, ಸಬ್ಸ್ಕ್ರೈಬ್ ಮನ್ಪ್ಲೈ ನಮ್ಮನ್ನ ಚಾನಲ್ಗೆ. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ಓಕೆ, ಎನ್ನ ಒಂದು ತಿರ್ಗೊಂದುಂಡು ಟ್ರೈಪಾಡ್. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ಆತ್ನಿಟ ಟಾಟಾ ಬಾಯ್ ಬಾಯ್. ಕಿನಿ ಬಾಯ್, ಸಿಯಾ ಕಿನ್ನಿ ಬಾಯ್ ಮನ್ಪುನ ಮೂಡು ಡಿಜ್ಜಲ್ ಅಲ್ಲೇ ತಿಂಡ್ರೆ ಬೋಡಿಗೆ. So okay, bye bye guys, bye. ಬಡವಡು.